guys, welcome my YouTube channel. So ini yana ಆಟದ vlog ಮಾಡ್ತಾನಲ್ಲ ದಯಪಂಡ ಇನ್ಕ್ಲೂಡ್ ಆಟ ಆ ಒಂದುಂಡು ಸೊ ಅಂಚೆ ಇನಿ ಅಲ್ತ ವಿಡಿಯೋ ಮಲ್ಪುಗಂದೆ ಎಂಕು ಬಾರಿ ಎಕ್ಸೈಟೆಡ್ ಆದುಲ್ಲೆ ಇತ್ತ ಗಂಟೆ 4 ಅಂಡ್ ಬಯ್ಯ 4 ಗಂಟೆ ಅಂಡ್ ನಾನು ಫಸ್ಟ್ ಮೀರು ಫ್ರೆಶ್ ಅಪ್ ಆವುಟ ದಯಪಂಡ ಬೇಲೆ ಪೂರ ಮಲ್ತದೆ ಇಲ್ಲದ ದಯಪಂಡ ಏರಂಡಲ್ಲಿ ಗೆಸ್ಟ್ ಬರ್ರಿ ಇತ್ತಿಂದ ಇಂಕ್ಲು ಎಲ್ಲೂ ತೋಂಡ ಮೀನು ತರೆ ತಿರುಗುದು ಬೂರೆ ಫುಲ್ಲು ಕ್ಲೀನ್ ಮಲ್ತದೆ ಮೀದು ಬೊಕ್ಕ ನಾನು ವ್ಲಾಗ್ ಕಂಟೆಂಟ್ ಮಾಡ್ತಾ ಐದು ದುಂಬು ಇದಾದ ಫ್ರೆಂಚ್ ಪೂರ ರೆಡಿ ಆಗ್ತದೆ ಅವೇನು ತಗೊಂಡು ಬರ್ತದೆ. ಸೊ ಒಂದು ಮಾರ್ನಿಂಗ್ದ ಕ್ಲಿಪ್ಪಿಂಗ್ಸ್ ಇಂಚೆತ್ತನ ಮಾರ್ನಿಂಗ್ ಒಂಜಿ 10-16 ಪೊರ್ತುಗು ಇಂದು ಪಂಡ ವಿವೇಕಾಚಾರ್ಯ ಅಂದುಲ್ಲೇರ್ ಆರ್ ಎಡ್ಡೆ ಆರ್ಟಿಸ್ಟ್ ಒಂಜಿ ಕಜತ್ತ ನೇಮೊಗ್ಲಾರೆ ಒಂಜಿ ದ್ವಾರದ ಒಂಜಿ ಆರ್ಟ್ ಮಲ್ತಿತ್ತೇರು ಇತ್ತೆ ಆಟೋಗ್ಲಾರೆ ಆರ್ಟ್ ಮಲ್ತೊಂದುಲ್ಲೇರು ಅವು ಶೋಕ್ ಇತ್ತನು ಮಾತೆಲ್ಲ ಪುಗರೊಂದಿತ್ತೇರು. ಸೊ ಇಂಚೆ ಎತ್ತುಂಡು ಕಾಂಡೆದ ವೀಡಿಯೋ ಪಂಡ ಕಾಂಡೆದ ವ್ಯೂಸ್ ಇಂಚೆ ಎತ್ತುಂಡು. ಉಂದು ಬಯ್ಯ ಯಾನು 4 ಪೊರ್ತುಗು ಮೀದು ತರೆಕ್ ಮೀಯೆ ಪಂಡ ಆಟ ಪೂರ ಉಂಡು ಪೂಜೆ ಪೂರ ಉಂಡು ಅಂಚಾದ್ ತರೆಕ್ ಮೀಯೆ ಇಜ್ಜೆನ್ ತರೆಕ್ ಡೈಲಿ ಮೀಪುಜಿ ಇಜ್ಜೆನ್ ಹಸ್ಬೆಂಡ್ ದೀಪ ಪೂರ ದೀಪೇರು ಅಂಚಾದ್ ಹಸ್ಬೆಂಡ್ ದೀಪ ದಿಂಡಲ್ಲ ಎಂಕ್ ಯಾನ್ ಹನುಮಾನ್ ಚಾಂದೀಸ ಪನ್ಪೆ ಅವೆನ್ ಜೇಪಲ ತಪ್ಪುಜಿ ಒಂಜಿ ವೇಳೆ ತತ್ತುಂಡಲ್ಲ ಎಂಕ್ ಮಸ್ತ್ ಗಿಲ್ಟ್ ಆಪುಂಡು ಅಂಚಾದ್ ದೀಪ ಆರು ದೀಪೇರು ಬಟ್ ಹನುಮಾನ್ ಚಾಲೀಸಂಜಿ ತಪ್ಪುಜಿ ಯಾನ್ ಡೈಲಿ ಮೀಪೆ ಬಟ್ ತರೆಕ್ ಮೀಪುಜಿ ಅಂಚ ಬೊಕ ಪೀರಿಯಡ್ಸ್ ಟೈಮ್ ಯಾನ್ ಹನುಮಾನ್ ಚಾಲೀಸ ಪಂಡ್ರೆ ಪೋಪುಜಿ ಯಾನ್. ಸೊ ಮೀದ್ ದೀಪ ಪೂರ ದೀದಾಂಡ್ ಇನ್ನು ಯಾನ್ ಮೂವ್ ಔಟ್ಫಿಟ್ ಪಾಡು ಪನ್ನಿಕ್ಲೆ ತೋಚ್ಪಾವೆಲೆ ವೇಟ್. ಸೊ ಯಾನ್ ಇನ್ನೊಂದು ಡ್ರೆಸ್ ಪಾಡೊಂದುಲ್ಲೆ ಪಿಂಕ್ ಕಲರ್ ತೋಜುನ ಒಂದು ಪಿಂಕ್ ಕಲರ್ ಟಾಪ್ ಸ್ಟೋರ್ ಮಾಡಿ ನೆಕ್ ವೈಟ್ ಕಲರ್ ಪ್ಲಾಜಾ ಪ್ಯಾಂಟ್ ನೆನಪಾದ ಎಂಚ ತೋಜು. ಸೊ ಬಯ್ಯ ಒಂಜಿ 7 ಪೊರ್ತುಗು ಇಂಚ ರೆಡಿ ಆದಿತ್ತು ಚೇರ್ ಪೂರ ಸೆಟ್ ಮಲ್ತು ದೀದಿತ್ತೇರು ಭಜನೆ ಪೂರ ಆವೊಂದಿತ್ತುಂಡು ಪಡಿ ಪೂಜೆ ಪೂರ ಇತ್ತಿನೇರ್ದ ಅವರ ಶನಿವಾರ ಅವು ಹತ್ತಂಡೆ ಅಂಚಾದ ಪಡಿ ಪೂಜೆ ಪೂರ ಇತ್ತಂಡು ಅಂಚಾದ ಪೂಜೆ ಪೂರ ಆದ್ ಬೊಕ್ಕ ಚೌಕಿ ಪೂಜೆ ಇತ್ತಂಡು ಅಂಚ ಮಾತ ಭಜನೆ ಆವಂತುಂಡು ನನ್ನ ಜನದಲ್ಲ ಬತ್ತಿತ್ತಿತ್ತಿ ಚೇರು. ಈ ಭಜನೆ ಒಂಜಿ ಎನ್ನ ಆಲ್ ಟೈಮ್ ಫೇವ್ರೇಟ್ ಅಂದೆ ಪನ್ನೊಲಿ ಇಂಕ್ ಮಸ್ತ್ ಇಷ್ಟ ಒಂದು ಪನ್ನ ಒಂಜಿ ಖುಷಿ ಆಪುಂಡು ಪನ್ನಾಗ ಇಂಕ್. ಏರು ಪೂರ ಪೂಜೆಗೆ ಬತ್ತಿತ್ತಿದ್ದಾರೆ ಮುನ್ಸೂರ್ದೆ ತೂಲೆ ಪೂಜೆ ಆಪುನೇನು.
ಮಂದಿರದ ಪೂಜಾ ಇಲ್ಲಕ್ಕನೆ ಎಂಕ್ಲು ಬೊಕ್ಕ ಚೌಕಿ ಪೂಜೆಗ್ ಪೋಯ ಅಡೆಗ್. ಹಲೋ ಹಲೋ ಮಿಸ್ಟರ್. ವ್ಲಾಗ್ ಒಂಜಿ ಮಲ್ಪೊಚ್ಚಿ ಮಲ್ತೊಂದುಲ್ಲೆನ್ ವ್ಲಾಗ್. ಬೊಕ ಚೌಕಿಡ್ ಯಕ್ಷಗಾನ ಕಲಾವಿದರ್ನಕ್ಲು ರೆಡಿ ಆವೊಂತೆರ್ ಆಟಗ್ ಬಣ್ಣ ಪಾಡೊಂತೆರ್. ಅಕ್ಲೇ ಬಣ್ಣ ಪಾಡೊಂತೆರ್ ಒಂಜಿ ಖುಷಿ ಆವೊಂದುಂಡು. ಅಕ್ಲು ಒಂಜಿ ಏತ್ ಭಂಗ ಬತ್ತುಂಡು. ಅವೊಂಜಿ ಎಲ್ಲಿಯ ಬಾಂಡು ಪಂಡ ಮೋನೆದ ಎಲ್ಲಿ ಒಂಜೇ ಉಂಡಾತು ಮೇಕಪ್ ಫುಲ್ಲು ಬೇತೆ ಬೇತೆ ಬಣ್ಣ ಪಾಡ್ರೆ ಇತ್ತುಂಡು. ತೂಂದುಲ್ಲಾರತೆ ಎಂಚ ಭಂಗ ಬರೊಂದುಲ್ಲೆರ್ ಪಂದ್ ನಮಕ್ ಆಪುಂಡು ಚೂರು ತೂದು ಕತೆ ಆಂಡ ಲಕೊಂಡು ಪೋಲಿ ಆಂಡ ಅಕ್ಲಿ ಏತ್ ಬೆಗರ್ ಜಪುಡ ಒಂದು ಉಲ್ಲಾಯ್ದು ಒಂಜಿ ದಗೆತ ನೆಟ್ಟು ಅವು ಪಂಡ ಆಯ್ತ ಕುಂಟು ಎಂಚೊಂಡು ಪಂಡ ದಪ್ಪ ದಪ್ಪ ಉಂಡು. ಆ ನೆಟ್ಟು ಲಾಕು ನಲಿಪೇರು ಮಾತೆರೆಲ್ಲ ಮನರಂಜನೆ ಮಲ್ಪೇರು. ಏರೆಗ್ಲ ಬೇಜಾರಾವಂದಿಲಕ್ಕ ಒಂಜಿ ಆಟ ನಡಪಾದು ಕೊರ್ಪೇರು. ಅಂಡ ಏರ್ಲ ಉಂತುಜೆರ್ ಗ್ಯಾನ್ಲ ಲಾಸ್ಟ್ ತುಯೆ ಒಂಜಿ 100 ಜನ ತಿತ್ತೇರು ಬೊಕ್ಕ ಪೂರ ಪೋತೇರು. ಅಂಚ ಜಯರಾಮಾಚಾರ್ಯ ಬೊಕ್ಕ ಸೀತಾರಾಮ್ ಕುಮಾರ್ ಪ್ರಜ್ವಲ್ ಕುಮಾರ್ ಅಕ್ಲು ಪೂರ ಇತ್ತೇವೆ. ನನ್ನ ಫೇವ್ರೇಟ್ ಪ್ರಜ್ವಲ್ ಕುಮಾರ್. ಮೊಲೆಗೆ ಶೀತ ಅಯ್ಯೋ ಚಂದ ಇದೆ ಅಲ್ಲ ಡಿಸೈಡ್. ಅದು ಫುಲ್ಲು ಬರ್ಬೇಕು. ನಮೋನೆ ತೋಚ್ಬಾಲೆ ಶಂಭೋ ಶಂಕರ ಮಹಾದೇವ ಇಂಕ್ ಆಟ ತೂಪುನ ದುಂಬೆ ಇಂಕ್ ಒನಸ್ ಮಲ್ಪರೆ ಪೋಯೆ ದಾಯ ಪಂಡ ಐತೆ ಆಟದ ನಡುಟು ಲಕ್ಕೊಂಡು ಪೋಂಡ ನಮಕ್ ಐತ ಪ್ರಸಂಗ ಅರ್ಧಂಬರ್ಧ ಪಂಡ ಐತ ಕತೆ ನಮಕ್ ಅರ್ಧಂಬರ್ಧ ಗೊತ್ತಾಪುಂಡು ಫುಲ್ ಗೊತ್ತಾಪುಜ ತಾಯಿಕೆ ಇಂಕ್ಲು ಒನಸ್ ಮಲ್ತೆ ಬಕ್ಕೋಬೋದು ಆಟ ಫುಲ್ಲು. ಆತಂಡು ಈ ವಿಡಿಯೋ ಪಾಡಿ ಬೊಕ್ಕ ತೂಲ ಆತಂಡು ತಿತ್ತು ನಿಮಿಷ ಬಲ್ತೊಂದುಂಡು 35 36 ಸಬ್ಸ್ಕ್ರೈಬ್ ಬೊಕ್ಕ ಬಂತ ಕೌಂಟ್ರ್ ಕೌಂಟ್ರ್ ಅಂಚಲ ಆಟ ಮಸ್ತ್ ಶೋಕ್ ಇತ್ತಂಡು ಎಡ್ಡೆತ್ತನು ಕಾಮಿಡಿ ಜಾಸ್ತಿ ಇತ್ತಂಡು ಹಾಸ್ಯ ಅಂಚಾದ ನಿಕ್ಲಿ ಕಡೆ ಮುಟ್ಟಲ್ಲ ವಿಡಿಯೋದ ಕಡೆ ಮುಟ್ಟಲ್ಲ ಸ್ಕಿಪ್ ಮಲ್ಪಂಡೆ ವಿಡಿಯೋ ತೂಲಿ. ಮೊದಲಾಗಿ ಪ್ರಣಾಮವನ್ನು ಸಲ್ಲಿಸುತ್ತಾ ಇರುವುದು.
ಪ್ರಣಾಮವನ್ನು ಸಲ್ಲಿಸುವುದು ಯಾರು? ನಿನ್ನ ಹಿರಿಯವ ಬರ್ತಾನ? ಮತ್ತೆ ಬಾಯಲ್ಲಿ ಹೇಳುವುದು ಮಾತ್ರ ಅಲ್ಲ, ಅಭಿನಯ ಮಾಡ. ಪ್ರಣಾಮವನ್ನು ಸಲ್ಲಿಸ್ತಾನೆ, ಕಾಲು ಹಿಡಿಬೇಕು. ಹಾಗೆ ಹಾಗೆ ಹೌದು. ಸೀನಾ ನಾಯಕರಿದ್ದ. ಸೀನಾ ನಾಯಕರಲ್ಲ, ಸೇನಾ ನಾಯಕ. ಇವರನ್ನೆಲ್ಲ ಒಟ್ಟಿ ಸೇರಿಸಿಕೊಂಡು ಎಲ್ಲಿಗೆ ಹೊರಟಿದ್ದೆ? ಅಸಂಬದ್ಧ ಪ್ರಲಾಪಿ, ಅಪಶಕುನದ ಸಂತಾನ. ಏನಾದ್ರು ಯಾವುದಾದ್ರೂ ಒಂದು ಒಳ್ಳೆಯ ಕಾರ್ಯಕ್ಕೆ ಹೊರಟಾಗ ಬೆಕ್ಕು ಅಡ್ಡ ಬಂದ ರೀತಿಯಲ್ಲಿ ಎಲ್ಲಿಗೆ? ಮನೆ ಬೆಕ್ಕು ಅಡ್ಡ ಬಂದ್ರೆ ಏನು ದೋಷ ಇಲ್ಲ. ಮನೆಯ ಬೆಕ್ಕಾಗ್ಲಿ ಊರಿನವರ ಬೆಕ್ಕಾಗ್ಲಿ ಬೆಕ್ಕು ಹೌದಲ್ಲ, ದೋಷವೇ. ಹಾಗಾಗಿ ಹಾಗೆ ಕೇಳುವುದಲ್ಲ. ನೀವು ದೂರ ಎಲ್ಲಿ? ದೂರ ಆದ ಮೇಲೆ ಎಲ್ಲಿಗೆ ಬೇಕಾ? ಇಲ್ಲಿಗೆ ವ್ಯತ್ಯಾಸ ಎಂತದ್ದು? ಬೇಡ, 70 ತುಂಡು. ಅದು ಆಗಿದೆ. ಗೊತ್ತಾಗ್ಲಿಲ್ವಾ? ಇಲ್ಲ, ಅದು ಆಗಿದೆ. 108 ತುಂಡು. ಅದಾದ್ರೆ ಆದಿತ್ತು. ಮಾಡಿ ಮಂಜುಗಡ್ಡೆಯ ಪೆಟ್ಟಿಗೆಯೊಳಗೆ ತುರುಕಿಡು. ಮಂಜುಗಡ್ಡೆ ಎಲ್ಲಿ ಉಂಟು? ಅದು ಎಲ್ಲಿ ಇದ್ದವರಲ್ಲಿ ಕೇಳ್ಬೇಕಷ್ಟೇ, ನಿನ್ನಲ್ಲಿ ಇಲ್ಲ. ನಮ್ಮಲ್ಲಿ ಯಾವುದೂ ಇಲ್ಲ. ಆಮೇಲೆ ಹಾಗೆ ನಿನ್ನನ್ನು ಕೊಂದು ಬಿಟ್ಟೇನು. ಆದ್ರಿಂದ ಒಳ್ಳೆಯ ಮಾತಿನಲ್ಲಿ ಹೋದ್ರಲೇಸು, ಇಲ್ಲದಿದ್ರೆ ತಲೆ ಕಡಿತಾರೆ. ನಿಮ್ಮನ್ನೆಲ್ಲ ಬದುಕಲಿಕ್ಕೆ ಬಿಟ್ರೆ ಹೀಗೆ ನೀವು ಎಷ್ಟು 35, 70. ಹೌದು, ನಿನ್ನದ್ದು 108. ನಿಮ್ಮನ್ನು ಕಂಡಲ್ಲಿ ಜೀವಂತ ಉಗಿಬೇಕು, ಆಗ ನಿಲ್ತದೆ. ಶಂಭೋ ಮಹಾದೇವ, ಈ ಪ್ರಪಂಚಕ್ಕೆ ಪತಿವ್ರತಾ ಧರ್ಮವನ್ನು ತುಂಬಾ ಹೋಗಿದೆ. ಯಾರದ್ದು ಅಂತ ಬಿಚ್ಚಿದ ಮೇಲೆ ನೋಡುವ. ಹಾಗೆ ನಮ್ಮ ಪಕ್ಕದ ಮನೆಯಲ್ಲಿ ಇಲ್ಲ ಹೇಳಿದ್ದಾರೆ, ಆ ಸೊಪ್ಪನ್ನು ಬುದ್ಧಿ ಹಾಕಿ ತಲೆಗೂದಲು ಬರ್ತದಂತೆ. ಅದು ಮಾಡುವ, ಆಯ್ತಾ? ಈಗ ನಾವು ಬೇಟೆಗೆ ಹೋಗುವ, ತಡ ಮಾಡಬಾರದು. ಎಷ್ಟು ದಿವಸ ಆಗ್ತದೆ ಅಂತ ಗೊತ್ತಿಲ್ಲ. ಆದಷ್ಟು ಬೇಗನೆ ಗಾಡಿಗೆ ಚಲ ಗೆಲುವಿನ ಶಕ್ತಿ ಸ್ವರೂಪಿಣಿ, ನೆಲ ನಲಿವಿನ ಭಾಗ್ಯ ತರಂಗಿಣಿ, ಸತಿ ಸೀಮೌತಿನಿ ಪತಿ ಸಂಮೋಗಿನಿ ಮತಿ ಸಂತೋಷಿನಿ ಕೃತಿ ಸಂಜೀವಿನಿ, ಭಾರತ ಜನನಿ ಭಾರತ ಜನನಿ ಭಾರತ ಜನನಿ. ಎಲ್ಲ ಖಾಲಿ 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 ಎಂಡಿಂಗ್. ಎಷ್ಟಾಯ್ತು ಟೈಮು? 2:15 ಆಯ್ತಂತಲ್ಲ. ಆಟದ ಮನದಾನಿದ ಕ್ಲಿಪ್ಪಿಂಗ್ಸ್
ಆಟ ಆದ್ದು ಇಂಕ್ಲ ರಪ್ಪ ಪೂರ ಚೇರ್ ಸೆಟ್ ಮಲ್ತದಿ ಬೊಕ್ಕ ದಾಯ ಪಂಡ ಮಿಸ್ ಆಯರೆ ಬಲ್ಯತಂದು ಪೂರ ಸೆಟ್ ಮಲ್ತದಿ ಇದು ಬೊಕ್ಕ ಜೆತ್ತ ಅವತ್ತನ್ನ ಪನಿಕ್ ವಾಯ್ಸ್ಲ ಪೋದಿತ್ತು ಗೋಡೆ ವಿಡಿಯೋ ಕಂಟಿನ್ಯೂ ಮಲ್ಪರ ಆಯ್ಜಿ ಬಂದ 3 ಗಂಟೆ ಆತನ ಪೂರ ಆಟ ಆದ್ದು ಜಪ್ಪುನಾಗ ಪೂರ 3 ಗಂಟೆ ಆತನ ಅಂಚದ್ದು ಕಂಟಿನ್ಯೂ ಮಲ್ಪರ ಆಯ್ತು ಅಂಚ ವ್ಲಾಗನ್ನು ಎಂಡ್ ಮಲ್ಪಡತ್ತ ಅಂಚ ಕಾಂಡೆಲ್ಲ ಹಾಕದ್ದು ಎಣ್ಣೆ ಅನ್ನೊಂದು ಈ ವ್ಲಾಗ್ನ ಎಂಡ್ ಮಲ್ತು ಹುಡುಕ ಅಂದು ಅಂಚಲ್ಲಿ ಈ ವಿಡಿಯೋ ಇಷ್ಟ ಆಗ್ತದೆ ಲೈಕ್ ಶೇರ್ ಕಮೆಂಟ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ಮಾಡೋಕ್ಕೋಚಿ ಏರು ಮಾತ್ರ ವೀಡಿಯೋನ ಸಬ್ಸ್ಕ್ರೈಬ್ ಮಾಡ್ಕೊಂಡು ತೊಗೊಂಡಿಲ್ಲ ಆಯ್ನತ್ತು ಬೇಗ ಥ್ಯಾಂಕ್ ಯು.